Hello guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲರ್ ಇನಿ ರಜೆ ಕಾಲೇಜಿಗ್ ಅಂಚ ಇನಿ ಥರ್ಡ್ ಸ್ಯಾಟರ್ಡೆ ಅಂಚ ರಜೆ. ಇನಿ ಎಲ್ಲ ರಡ್ಡ್ ದಿನ ಬರ್ಜೆ ರಜೆ ಆಪುಂಡು. ಅಂಚ ರಜೆ ಇನಿ ಒಂಚೂರು ಕ್ಲೀನ್ ಮಂತೊಂದುಲ್ಲ. ಮಸ್ತ್ ಸಮಯ ಕ್ಲೀನ್ ಮನ್ಪೆ ಪಂಡ ಏರ್ಲ ಪೂಜೆರ್ ಇಲ್ಲಡ್ ತೆಗ್ದಿರ್ತಿ ಉಪ್ಪುವಲ್ ಆತೆ. ಅಂಚ ಕ್ಲೀನ್ ಮನ್ಪೆರ್ಲ ಆವೊಂದಿಜ್ಜಿ. ಅಂಚ ಇನಿ ಒಂಚೂರು ಟೈಮ್ ತಿಕ್ಕುದು. ಅಂಚ ಅದು ಇನಿ ಒಂಚೂರು ಕ್ಲೀನ್ ಮನ್ಪುನೆ ಎಲ್ಲ ಒಂಚೂರು ರೆಸ್ಟ್ ಆಪುಂಡು. ಅಂಚ ಅಂಚ ಅದು ಫುಲ್ ಇತ್ತೆ ಕ್ಲೀನಿಂಗ್ ಆವೊಂದುಂಡು. ಅಂಚನೆ ಇನಿ ಸಣ್ಣುನ ಬರ್ಡೇ. ಜಿತೆ ಬಲೆ ಸಣ್ಣ ಪಾತಿರ್ಗ ಸಣ್ಣುನ ಇನಿ ಬೇಲೆ ಆವೊಂದುಂಡು ಬರ್ಡೇ. ಸಣ್ಣ ಹ್ಯಾಪಿ ಬರ್ಡೇ. Thank you ಪಮ್ಮ. ಸಣ್ಣ ಪೂರ ಕ್ಲೀನಿಂಗ್ ಆವೊಂದುಂಟು. ದೇವಸ್ಥಾನ ಪಾಯರುಂಡು. ಅಂಚ ಬೇಗ ಬೇಗ ಆವೊಂದುಂಟು. ಸಣ್ಣ ಬೇಲೆ ಬುಕ್ಕ ತಿಕ್ಕ ಗತ ಚೂರು ಬಿಸಿ. ಬೇಲೆ ದೇವಸ್ಥಾನ ಪಾಯರುಂಡು. ದಾಯ ಪಂಡ ಇನಿ ಮಾಲಿಂಗೇಶ್ವರ ಜಾತ್ರೆ. ಅಂಚ ಇನಿ ತೇರು. ಅಂಚ ರಾತ್ರಿ ಪಾರ ಆಪುಂಡು ಗೊತ್ತಿದೆ. ಪಂಡ ಸಣ್ಣ ಒಂಚೂರು ಕೇಕ್ ಕಟ್ಟಿಂಗ್ ಪೂರ ಮನ್ಪೆರುಂಡು. ಕಮ್ಮನಕ್ಲು ರಾತ್ರಿ ಪೋಪೇರು. ಅಂಚ ಅದು ಮಾತೆರ್ಲ ಪಾಯರ ಆಪುಜಿ. ಅಂಚ ಅದು ಪೋದು ಬತ್ತದ ಒಂಜಿ ಕೈ ಮುಗಿದು ಬರ್ಪ ಅಂತ. ರಾತ್ರಿ ಪೂರ ಅಂಚ ಬೇಲೆ ಪೂರ ಅನಗ ಲೇಟ್ ಆಪುಂಡು. ಐಕೋಸ್ಕರ ಇತ್ತೆ ಬೇಗ ಬೇಗ ಇತ್ತೆ ಬೇಲೆ ಕ್ಲೀನಿಂಗ್ ಪೂರ ಆವೋಡು. ಇರ್ದು ಬೊಕ್ಕ ಪಿದಾರ್ದು ಪೋಪು ಮೀತಿ. ಹಲೋ ಗಾಯ್ಸ್, ತುಲೆ ಬೇಲೆ ಪೂರ ಅದು ಫ್ರೆಶ್ ಅಪ್ ಅದು ಬತ್ತೆ. ನಾನು ತರೆ ನುಂಗೋಡಿತ್ತೆ. ಇತ್ತೆ ಬೇಗ ಪಿದರ್ದು ಪೋವೋಡು. ಪದ್ರಾಡ್ ಪದ್ರಾಡರನ ಪೂಜೆ ಪುನ ತನಗೆತ್ತೋಡು. ತರೆ ನುಂಗೇನು ಚೂರು ಬಂಗ. ಅಂಚೇನಿತ್ತೆ ರೆಡಿ ಆವೋಡು. ಒನ್ ಸೆಕೆಂಡ್. ಈ ಟಾಪ್ ಸೆಟ್ ಪಾಡೊಂದುಲ್ಲೆ ಪೊಸತ್. ಉಂದು ಮಾಮು ಮುರಣಿ ಪಾರ್ಸಲ್ ಕಡಪುಡ್ದಿ ನಮಕ್ ಡ್ರೆಸ್. ಐನ್ ಜನಕ್ಕೆ ಐನ್ ಡ್ರೆಸ್ ಕಡಪುಡ್ತೇವೆ ಟಾಪ್ ಸೆಟ್. ಅಂಚನೆ ಈ ಕಲರ್ ಬೊಕ್ಕ ಪಾಡಿ ಬೊಕ್ಕ ತುಷ್ಪಾದ ಎಡ್ಡೆ ಕಡಪುಡ್ದ. ಪಂಡ ಈ ಜಾತ್ರೆಗೆ ಡ್ರೆಸ್ ತೆಪ್ಪೊಡುಂದು ಇಜ್ಜಾಂಡ್. ಯಾನ್ ಎನ್ನೊಂತು ಜಾತ್ರೆ ಡ್ರೆಸ್ ಪಾಡ್ನಿ ಪೊಸ ತೆಪ್ಪೊಡು ಅಂದು ಕಂತದು ಒಂಚೂರು ಹೆಲ್ಪ್ ಆಂಡ್. ಅಂಚ ಅಂದೇನೆ ಪಾಡುನಿ. ನನ್ನ ಓಡ್ಲ ಪಾಯರಿಜ್ಜಿ. ನಾನು ಓಲ ಜಾತ್ರೆಲಿ ಇಜ್ಜಿ ಸದ್ಯಗು. ಐಕೋಸ್ಕರ ಉಂದು ಇಕ್ ಕೆಬಿತ್ತ ಪುರಣಿ ತಿಬಾರಡ್ದು ಎತ್ತೊಂಜಿ ಉಂಡು. ಒಂಜ ಉಂದು ಪಾಡೋಡು ಜನ. ಉಂದು ರಡ್ಡೆಟ್ ಶೋಕ್ ತೋಜುಂಡು. ಇತ್ತೆ ತೂವೊಡು ಪಾಡೋಡು ಇಜ್ಜಂಡ ಇಜ್ಜಿ. ಉಂದು ಕೆಬಿತ ಪಾಡೊಂದು ಪೋಪ ಆಯ್ತು. ರಡ್ಡೇಟು ಒಂಜಿ ತೋಡು. ಐಕ್ ಮ್ಯಾಚ್ ಹಾಕೋಲೆಕ್ಕ ಚಿತ್ತೆ ಡ್ರೆಸ್ ಇತ್ತೆ ಟೈಟ್ ಲೂಸ್ ಪೂರ ಮನ್ಪೆರುಂಡು. ಅವು ಯಾಪಲಂಚಿ ಡ್ರೆಸ್ ಒಂಜಿ ಬಂತ ನಾವು ಟೈಟ್ ಮನ್ಪೊಡೆ. ಎಂಕಂತೂ ಕರೆಕ್ಟ್ ಆಯ್ನ ಅಂದು ಇಜ್ಜಿ. ಒವ್ವಂಗ ಡ್ರೆಸ್ ತೆತ್ತಲ್ಲ ನಾನು ಟೈಟ್ ಮನ್ಪೆಂಡು. ಜೀನ್ಸ್ದ ಮಾತ್ರ ಒಂಚೂರು ಕರೆಕ್ಟ್ ಆಪುಂಡು. ಅಂಚ ಇತ್ತೆ ಚೂರು ರೆಡಿ ಅದು ಬರ್ಪಿಚಂడి. ತಮ್ಮ ಬೊಬ್ಬೆ ಪಾಡ್ವೇರು ಲೇಟ್ ಆಂಡ. ಇದು ಸರಿ ಬಂದು ನೋಡ. ಓ ಚೈನ್ ಪಾಡ ಕಿಕ್ಕಿರಿ ಬಂದು ಜಲ್ದಿ ಕಲ್ಲು ಮುಗಿದು ಇನ್ನೊಂದು ಕಲ್ಲು ಆಳ ಕಿಕ್ಕಿರಿ ಬಾ. ಜಲ್ದಿ ಕಲ್ಲು ಪೂರ ಆಳ. ಓ ಶಿಟ್, ಅರ್ಜೆಂಟ್ ಇಪ್ಪನಾಗ ಅದು ಪೂರ. ಹ್ಞೂ ಹ್ಞೂ ಆನಂದಿ ಕಾಲು ಪೂಜೆ ಇರುತ್ತೆ. ಆಯ್ತು, ಇಂಚ ಪಾಡ್ದು ಇಂಚ ಹಾಕ್ರೆ. ಹ್ಞೂ ಇಂಚ ಸಪೋರ್ಟ್ ತಿಂದು ಮಸ್ತ್ ಇಷ್ಟ. ಈ ಜಾತ್ರೆದಲ್ಲಿ ಪೋಲಾಂತ ನಾನು ಗೆಪ್ಪೋಯಿನಿ. ಅಂಚಿನ ಒಂದು ತಿಬಾರಡೆ ಇದ್ದೀನಿ. ಅಯ್ಯೋ, ತಿಬಾರಡೆ ಮಾತಾ. ಇದೊಂದು ಬೈನ. ಓಕೆ, ರೆಡ್ಡಿ ಕಿಬಿತ. ಕೆಬಿತ ಯಾಕೆ ಬಟ್ಟೆ ಪಾಡು ನಿಂಚಿ ಪಂಡ ಓಡೆ ಕೊಂಡಲ್ಲ ಈ ಜೀನ್ಸ್ ಪಾಡು ಹೋಗಿದೆ ತನಕ ಕೊಂಡ ಮಾತಾನೆ ನಾನು ಕೆಬಿತ ಚೇಂಜ್ ಐಟೆ ಹೋಗ್ತೀನಿ ಬಸ್ ನಡಿ ಕಡೆ ಹೋಗು ಕಡೆ ದಾಲ್ ಮನ್ಪುಂಡೆ ಪಾಡು ಪುಣೆ ಡಿಕ್ಕೆ ಓನೆ ಕೋಣಗ ಅಂಡ್ ಮಸ್ತ್ ಮಲ್ಲ ಅಡಿನ ಕೊಡು ತೂತವರ ಬಸ್ ಮ್ಯಾಚ್ ಆವನಿಂಚು ಚಲೋ ವೇಪ ಸೊ ಬೇಗನೆ ಇದೆ ಒಂದು ಸಾರಿಗೆ ಬರಂಡ ಶೋಕ್ ಸರಿ ಮ್ಯಾಚ್ ಆವು ನಮಗೆ ಯಾರು ಜಾಸ್ತಿ ಓಕೆ ಬಿತ್ತನಲ್ಲ ನಾನು ಕೆರೆ ಬಿತ್ತ ಜ್ಞಾನದ ಎಷ್ಟು ಜಾಸ್ತಿ ಬಿತ್ತನಿತು ರೆಡಿ ಆದ ಕೂಡ ನಾನು ಏನೋ ತಲೆ ಕಟ್ಟಿನಾಡು ತಲೆ ಚೂರು ನೋಡು ನುಂಗಿ ಬೊಕ್ಕ ಕಟ್ಟು ಯಾವ ಕಟ್ಟು ಮನೆ ಸೊ ಎಸ್ ರೆಡಿ ಆದ ತಂಗಡಿಗೆ ರೆಡಿ ಆಗೋದಿಲ್ಲ ಸೊ ನಾನು ಚೂರು ತಲೆ ಕಟ್ಟೋದು ಬತ್ತೆ ತಲೆ ಚೂರು ಚೂರು ಲೇಟ್ ಆಗಿ ಹಾಂ ಚಿಕ್ಕ ಚಿಕ್ಕದು ಅವುಗಳ ಟೈಮ್ ಬಂತೇನೆ ಅದಕ್ಕೆ ಒಂದು ಜಾಸ್ತಿ ಟೈಮ್ ಕೊಟ್ಟಿದ್ದಾರೆ ಕೂಡ ಹೊರಗಡೆ ಸಿಗುತ್ತೆ ಬಂದು ನಾನು ಕಾಲೇಜ್ ಎಷ್ಟು ಚೆನ್ನಾಗಿ ಮಸ್ತ್ ರಾಮ ಏತ್ ಕುಜಲ್ ಪೋಪು ಪಂಡ ಇದು ರಜೆ ಕಿತ್ತ ಡೈಲಿ ಎಣ್ಣೆ ಪಾಡಂತು ಒಂಜಿ ಕುಜಲ ಕಾಲ ನಿಂತಂಡೆ ಇತ್ತೆ ಕಾಲೇಜ್ ಹೋಗ್ಬೇಕು ಎಣ್ಣೆ ಪಾಡ ಟೈಮ್ ಫಸ್ಟ್ ಕಾಲೇಜ್ ಬರಲ್ಲ ಅಂಚಾತದೆ ಗೈಸ್ ಫೈನಲಿ ಅನ್ ರೆಡಿ ಅಯ್ಯೆ ಹಾಂ ತರ ನಿಂಚು ಕಟ್ಟದ ಬುಡಿಯ ಪಂಡ ಚಂಡಿ ಉಂಡು ಅಂಚ ಬೊಕ ನಾನು ನುಂಗಡಂದು ಕತ್ತನ ಬಂತು ಸೊ ಶಾಲ್ ಇಂಚು ಪಡೆದು I think ಇಂಚ ಓಕೆನಾ ಅನ್ನು ಬರ್ಡೇ ಗರ್ಲ್ ಬಾರಿ ಪೊರ್ಲಾತ ನಗಲಾನೆ ಬರ ಅತ್ತ ಒಣಸುದಲ್ಲ ಏನು ಅಕ್ಕ ಲೈನ್ ಉಂಟು ಲೈನ್ ಉಂಟು ಅಡ್ಡ ಲೈನ್ ಉಂಟು ಅಡೆ ಉಂಟಲ್ಲ. ಸಂತೆ ದಂಚಿ ಪೋಂದುಲ ಅತ್ತಲ ಸಂತಿಜ್ಜಿ ಈತೆ ಸಂತೆ ನಂದತ ಜೆ ಸಿ ಬಿ ತಿಂಟ್ರೆ ಇದ ಚಿನ್ನುಂದು ಬಿ ಬಸ್ ಸಮಯ ಜಾತ್ರೆ ಗೋಬಿ ತಿನ್ನೋದು ತಿನ್ನುಂದಿಲ್ಲ ಕ್ರೀಮ್ ತಂಡ ಗೋಬಿ ತಿನ್ನೋದು ಲೇಟು. ಓಯ್ ಪುಮೇಕ, ಓಯ್ ಪುಮೇಕ, ತಿನ್ಪುನೆಟ್ ಬಿಸಿ ಬೊಮ್ಮ ತೋಲೆ. ಅಮ್ಮ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೇರು, ಬೊಂಡದ ಐಸ್ ಕ್ರೀಮ್. ನೀವು ಚಿನ್ನ ತಿನ್ನೊಂದಿಲ್ಲ. ಬೊಮ್ಮೆಕ ಯೋಚನೆ ಅಂತ ತಿನ್ನಾಗ ಖಾರ ಹಂಗೆ. ಗೋಬಿ ತಿಂದು ಟೆಂಡರ್ ಅಮ್ಮನ ಪೂರ ಸೀಂಟದ ಸೀಂಟದ ಎಂಕಿಜ್ಜ ಅಂದು ತುಲೆ ನನ್ ಬುಡ್ತು ಸಮ ತಿನ್ನೊಂದುಲ್ಲೇರು. ಬೊಮ್ಮ ಎಂಕೋ ಉಂಡು ಬಾರುಂಡು ತೂಪಯಾನ ಏತು ಸ್ಪೂನ್ ತಿಂದೇರು, ಅರ್ಧ ಡಬ್ಬಿ ಯಾರೇ ಖಾಲಿ ಬಂದೇರು. ಈತೆ ಎಂಕು ನಾನು ಎನ್ನ ಪಾಲು ಇಂದ ಬಾರಿ ತೆಳ್ತೊಂದಿಲ್ಲ ಮಕ್ಕರ ಅಂತಂದು. ಮುಜಿತು. ಗಾಯ್ಸ್, ಪೋದು ಬತ್ತ. ಯಪ್ಪ, ಜನ ಪಂಡ ಜನ, ಆತ್ ರಶ್. ದೇವರ ದರ್ಶನಗಳ ಇತ್ತಿನ ಪಿರ ಒಣಸುಗಲ ಫುಲ್ ರಶ್ ರಶ್. ಅಂಚಿಂಚಿ ಪಾರ ಒಂದು ಜನ ಮೊಬೈಲ್ ಅಂತ ಪತೋನ್ರೆ ಅವನ್ ಜನ. ಆತ್ ರಶ್ ಇತ್ತಿನ ಪಿರ ಇಟ್ಲ ಬೇಯಿ ಅಂತ ಪಂಡ ಸೆಕ್ಕೆ ಫುಲ್ ದೊಂಬತ ದೊಂಬು ಉಂತೆಲ್ಲ ಒಂದು ಜಂಡ್. ಉಫ್, ಎಂತ ನಮ್ಮ ದೇವರ ದರ್ಶನ ಶೋಕಡೆ ಆಂಡ್ ಆಂಡಲ ಒಂಚೂರು ಸಮ ಉಂತೆರ ಬಿಡುಂಚೆನ್ ಬೇಗ ಪಂಡ ಆತ್ ಜನ ಇತ್ತೀರು. ಕೋಣಸ್ಪುರ ಮಂತ್ ಚೂರು ಸಂತೆ ಪ್ರಾತಿಜ್ಜಿ ಅಂಚಿ ಸೈಡ್ ಉಂಡಿಗೆ ನಮ್ಮ ಪೋತಿಜ. ಬಯ್ಯ ಆಂಡ ಪೋವೊಡು. ಎಲ್ಲೆ ಲಾಸ್ಟ್ ಪಂಡ ಎಲ್ಲೆ ಕೋಲ ಇನಿಕಾಂಡ್, ಎಲ್ಲೆ ಕೋಲಾದು ಕೊಡಿ ಜಾವುಂಡು. ಅಂಚ ಹಬ್ಬಾ ಅದು ದೇವರೊಂಜಿ ಸಮತುಯ ಒಂಜಿ ಭಾಗ್ಯ. ಅಂಡ್ ಇತ್ತೆ ಲಾಗ್ ಲಾಗ್ ಎಂಡ್ ಬಂತಂದಿಲ್ಲ. ನನ್ನ ಬುಕ್ಕ ಸಣ್ಣ ಬರ್ಡೇ ಸೆಲೆಬ್ರೇಷನ್ ಬುಕ್ಕ ತಿಕ್ವೆ. ಅಂಚನೆ ಈ ಲಾಗ್ ಎಂಡ್ ಬಂದ. ನಿಕ್ಲಿಗೆ video please subscribe, like, share. Bye.